Hi, hello, namaste, welcome back my YouTube channel. Scene ತೂನಗನೆ ಗೊತ್ತಾವು ನಿಕ್ಲೆಗೆ ಯಾನ್ ಅಂಕಲ್ ನಿಲ್ಲಡಿ ಇಜ್ಜಿಂದು ಇನಿ ಯಾನ್ ಅಮ್ಮ ನಿಲ್ಲಡೆ ವೈದೆ ಅಂಕಲು ಇನಿ ಅಮ್ಮ ನಿಲ್ಲಡುಲ್ಲ ಇನಿ ಯಾನ್ ಮಾತ್ರೆಗಳ ಶಾಕಾವು ರೇಷನ್ದ ಅರಿಟ್ಟಿನಿ ಪಲಾವ್ ಮಲ್ತೊಂದುಲ್ಲೆ ಎಂಚಾಪನ್ ತೂಕ ಓಕೆ ಬಲೆ ಸ್ಟಾರ್ಟ್ ಮಲ್ಪುಗ ಆಲ್ರೆಡಿ ಯಾನ್ ಒಗ್ಗರಣೆ ಪೂರ ಪಾರ್ದು ದೀತೆ ಬೀನ್ಸ್ ಕ್ಯಾರೆಟ್ ಕೊತ್ತಂಬರಿ ಸೊಪ್ಪು ದ್ರಾಕ್ಷಿ ಗೋಡಂಬಿ ಸ್ಟಾರ್ ಲವಂಗ ವಡೆ ಸೊಪ್ಪು ಕಸೂರಿ ಮೇಥಿ ಪೂರ ಪಾರ್ದು ಮಸಾಲೆ ಪೌಡರ್ ಪೂರ ಪಾರ್ದು ಬೇಯರು ದೀತೆ ನೀರು ಏನು ಒಂಜರ ಲೋಟ ಅರಿ ಪಾರ್ದೆ ಓಕೆ ಕುರ್ಕರ ಒಂದು ತೂಕ ಕುಕ್ಕರೊಂದೊಂದು ಅರಿಪಾಡ್ಗ ಓಕೆ ಬೀನ್ಸ್ ಒಂದು ಕ್ಯಾರೆಟ್ ಬೀನ್ಸ್ ಪೂರ ಪಾರ್ದೆ ನಮ್ಮ ಅರಿಪಾಡ್ಗ ಅರಿ ಸೋಕುಡು ದೆಕ್ಕದಿ ಅಂದೀತೆ ಕಜಾವಿಜ್ಜ ಅಂದಿಲ್ಲಕ ಓಕೆ ನಮ್ಮ ಪಾಡ್ಗ ಅರಿ ಮಾತೆರೆಗ್ಲ ಶಾಕಾವು ರೇಷನ್ ಅರಿಟ್ಟು ಪಲಾವ ಅಂದು ಬಿಜಿ ಬಿಜಿ ಆಪುಜ ಅಂದು ಎಣ್ಣರು ಆಪುಜಿ ಪಂಡ ತುಪ್ಪ ಜಾಸ್ತಿ ಪಾಡ್ಲೆ ಒಗ್ಗರಣೆ ಪಣ್ಣಾಗ ಓಕೆ ದಾಲ್ ಆಪುಜಿ ಮುರಾಣಿ ಮಲ್ತದೆ ಓಕೆ ನೀರು ಮಾತ್ರ ಕರೆಕ್ಟ್ ಪಾಡೋಡು ಒಂಜಿ ಗ್ಲಾಸ್ ಅರಿಕ್ 2 ಗ್ಲಾಸ್ ನೀರು ತರಕಾರಿ ನಿಕಲು ಜಾಸ್ತಿ ಪಾಡಂಡು ಆಯ್ತು ಒಂಜಿ 1/4 ಲೋಟ ನೀರು ಜಾಸ್ತಿ ಪಾಡಂಡು ನಾನು ಒಂಜೇ ಸಿಟಿ ಬರ್ಪಲ್ಲೆ ಎಂಗೆ ಬೆಗರುಂಡು ವಾಸಕ್ಕೆ ನಿಕಲ್ನ ಊರುಡು ಮೀನು ಬರ್ಸವೈದಿನ ಎಂಕಲ್ನ ಊರುಡು ಖಂಡಿತ ಬೈದುಜಿ ಮುರಣೇ ಒಂದಿನ ಬತ್ತಿನಿ ಪೋಯಿನಿ ಎಂಚಿನ ಆಸೆ ಬಿಟ್ಟದು ಓತು ಎಂಚ ನಮ್ಮ ಸೈಪನ ಬದುಕನ ಒಂಜಲ ಗೊತ್ತಾಪುಜಿ ನಮ್ಮನೆ ಅಂಡೆ ಎಂಚಿನ ಬೆರಿಟು ಪೂರ ಪೊಕ್ಕೆ ಬುಡ್ದುಂಡು ಪೂರ ಕೆಂಪು ಕೆಂಪು ನೀ ನಮ್ಮನೆ ಅಂಡೆ ಎಂಚ ಮಾರ್ರೆ ಕುಡ್ಲ ಪೊತ್ತುನ ಅಂದು ಶೇ ಬೇಗರ ಬರ್ಸ ಬರಡು ಮಾತೆರ್ಲ ದೇವೆರಡ ನಟ್ಟುಲೆ ಬೇಗ ಬೇಗ ಜನ ಬಾರಿ ಬಂಗಂಡು ನಮ್ಮ ಕುಡ್ಲಾಗೆ ಈ ನಮ್ಮನೆ ಅಂಡ ಬಾಕಿ ಕಡೆ ಟೆಂಚ ನೀರ್ದನೆ ಊರು ದೇವರೇ ಗತಿ ಅತೆ ಬಾಬು ಅತೆ ಬಲೆ ದಾದನ್ ತೂಕ ಕುಕ್ಕರ ಸ್ಟಾರ್ಟ್ ಆಂಡು ನನ್ನ ಲಿಡ್ ಮುಚ್ಚಿಗ ನಮ್ಮ ಓಕೆ ಲಿಡ್ ಮುಚ್ಚುವೇನು ಹೊರ ಉರ್ಕರಡು ಹೊರ ಕುಚ್ ಕುಚಾಡು ಬಕ್ಕ ಲಿಡ್ ಮುಚ್ಚಿದು ಬಂದ್ಮೇಲೆ ಒಂದೇ ಸಿಟಿ ಟಿಕ್ ಅಂದು ಸೂಪರ್ ಪಲಾವ್ ರೆಡಿ ಬಕ್ಕ ತುಪ್ಪ ಬೇಕು ಓಕೆ పొడి అయితే ನಾನು ಇತ್ತೆ ದೊಂಬುಂಡತ ಮಾರೇದೆ ದೊಂಬಿಚ್ಚಿದೆ ನುಂಗುದು ಒಂದು ಕೋರಿ ಸುಕ್ಕದ ಪೌಡರ್ ಅವನೇ ಒಂದು ಸಾಂಬಾರ್ದು ಮುಲ್ಪ ಉರ್ದು ಸಲ ಬಾರ್ದು ಪೊತ್ತೊಂದುಲ್ಲೆ ಡ್ರೈಯೇ ಪೊತ್ತೊಂದುಲ್ಲೆ ಎಣ್ಣೆ ಬಾರ್ದಿಜ್ಜಿ ಒಂದು ಎಲೆ ಎಂಕಲ್ನ ಅಮ್ಮನೆ ಇಲ್ಲಡು ಪೂತೋಪು ಅಂಚ ಐಕ್ ಮಸಾಲೆ ಪೂರ ಜತ್ತದು ಇನಿ ರೆಡಿ ಮಲ್ತೊಂದುಲ್ಲ ಪೊತ್ತುದು ಪೌಡರ್ ಮಲ್ತೊಂದುಲ್ಲ ಕೋರಿದ ಪೂರ ಆಂಡು ರೆಡಿ ಅನ್ನ ಮತ್ತೆ ಸಾಂಬಾರ್ದ ರೆಡಿ ಮಲ್ತೊಂದುಲ್ಲ ಇನಿ ಫುಲ್ಲು ಎಲೆಗೆ
ಅದು ಆಟಿಲ್ಗೆ ದಾದ ಪೂರ ಬೋಡು ಐಕ್ ಪೂರ ರೆಡಿ ಆಪಿಂಗ್ ಮಾತ್ರ ಮಸಾಲೆ ಪೂರ ಫ್ರೈ ಮಲ್ತಿದ್ದು ಪೌಡರ್ ಮಲ್ತಿ ತಿಂದರಾಗಲ್ಲ ಎಲ್ಲ ಕರೆಂಟ್ ಕೈ ಕೊರಂಡು ಅಂಚ ಫ್ರೈ ಆಂಡ್ ಕೆಂಪಾಂಡು ತೆಪ್ಪುಗ ಉರ್ದು ಸಲಾಯಿ ಅರಿ ಬೊಕ್ಕ ಮೆತ್ತೆ ಜೀರಿಗೆ ಪೂರ ಮಿಕ್ಸ್ ಆತುಂಡು ಚೂರು ಮಂಜಲ್ ಪೊಡಿ ಬೊಕ್ಕ ಬೇಳೆ ಸೊಪ್ಪು ಕೊತ್ತಂಬರಿ ಬೀಜ ಇಂಗ್ ಎಣ್ಣೆಡು ಪೊತ್ತುದು ದಿತ್ತೆ ಕಪ್ಪ ಆತುಂಡು ಪೊಡಿ ಮಲ್ಪುಗ ನಾನು ಪೌಡರ್ ಮಲ್ತದ್ದು ಬೊಕ್ಕ ತಿಕ್ಕುವೆ ಒಂದು ಮುಂಚಿ ಐಕ್ ಪೊಡೈನ ಖಾರ ಹಾಪ್ನ ಗೊತ್ತುಜ್ಜಿ ಅಡ್ಜಸ್ಟ್ ಮಲ್ಪುಗ ಬೊಕ್ಕ ಇನ್ನಿತ ಬ್ಲಾಗ್ ಆನಿ ವಿಡಿಯೋಗೆ ಎಂಡ್ ಮಲ್ತೊಂದುಲ್ಲೆ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಪೂರ ಆತು ಜರು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೆರೆಗ್ಲ ಮಾತೆಲ್ಲ ಮೊಕ್ಕೆ ಮಲ್ಪಲೆ ಓಕೆ ಇದು ಎಲ್ಲಿ ಬ್ಲಾಗ್ ದೇಪಂಡೆ ಎಲ್ಲಿಗೆ ಪೂರ ರೆಡಿ ಓಡತ್ತ ಅಂಚ ಓಕೆ ಬಾಯ್ ಬಾಯ್ ಮಲ್ಪಲೆ ಬಾಯ್ ಮಲ್ಪಲೆ ಬಾಯ್ ಮಲ್ಪಲೆ ಬಾಯ್